ನಮಸ್ಕಾರ ನನ್ನ ಮಾತು ಅನ್ನ ಕಣಕ್ಲಿ ನಮ್ಮ ಭಾರತ ದೇಶ ಅಂತ ಒಂಜಿ ಮ್ಯಾಪ್ ತೂಪ ಅಂಚನೆ ಕರ್ನಾಟಕದ ಕೇರಳದ ಮಾತ ದಿಗದ ಒಂಜಿ ಮ್ಯಾಪ್ ತೂಪ ಅಂಚನೆ ಈ ನಮ್ಮ ತುಳುನಾಡು ನಮ್ಮ ಉಪ್ಪುನಗ ತುಳುನಾಡಿಗೆ ಮ್ಯಾಪ್ ಉಂಡು. ತುಳುನಾಡದ ಮ್ಯಾಪ್ ಎಂಚಿ ಉಪ್ಪು ತುಳುನಾಡು ಏತು ಜಾಗ ಉಂಡು, ಓಡುಮುಟ್ಟ ಉಂಡು. ಒಂಜಿ ಅಂದಾಜಿನ ಒನ್ಪ ನಮ್ಮ ಈ ಕುಡ್ಲ ತುಳುನಾಡು ಅತ್ತನಾಡು ಉಡುಪಿ ಅವು ತುಳುನಾಡು ಅಂಚ ಪಂಪ ಅವತ್ತೊಂದು ಬೇತವುಳ ಜಾಗ ನಮ್ಮ ತುಳುನಾಡು ಉಂಡ ಅತನಡ ಆ ತುಳುನಾಡದ ಮ್ಯಾಪ್ ಇಂಚ ಉಂಡು. ಅಂಚನ ಅವ ಮಾತ ಒಂಜಿ ಎಲ್ಯ ಕುತೂಹಲ ನಮಕುಂಡು. ಆ ಎಲ್ಯ ಕುತೂಹಲ ಎಲ್ಯ ರೀತಿದ ಒಂಜಿ ಎಲ್ಯ ವೀಡಿಯೋಡು ನಾನು ನಿಗ್ಲಿ ಆಯ್ದ ಮ್ಯಾಪ್ ಬಕ್ಕ ಓಡಮುಟ್ಟು ಉಂಡು ಪಂಡು ನಚ್ಚಿತ ಒಂಜಿ ಎಲ್ಯ ಪಂಡು ನಚ್ಚಿತ ಒಂಜಿ ಪ್ರಯತ್ನ ನಾನು ಮನ್ಪೆ. ಅಂಚನ ಐಕ್ ತುಂಬ ಎನ್ನ ವೀಡಿಯೋ ಸುರು ನಿಗ್ಲಿ ತುಪ್ಪುನಂಡ ಎನ್ನ ಚಾನಲ್ನೇ ಸುರು ತುಪ್ಪುನಂಡ ತಪ್ಪಂದ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತದ್ದು ಹಿಂಗೆ ಸಪೋರ್ಟ್ ಮಲ್ಪಲೆ ಇಂಚಿನ ಎಡ್ಡೆಡ್ಡ ವೀಡಿಯೋಲ ನಿಕ್ಲಿ ತೂಯರೆ ಅಂಚನೆ ಅಕಿರಿ ಮುಟ್ಟ ವೀಡಿಯೋನ ತೂದು ಲೈಕ್ ಮಾಡ್ತು ಬಿಡ್ಲಿ ಅಂಚೆ ಲೈಕ್ ಕೊಡ್ಲಿ ಅಂಚನೆ ನಕ್ಲ ಫ್ರೆಂಡ್ಸ್ ನಕ್ಲಿಗೆ ಶೇರ್ ಮಲ್ಪಲೆ ಎಂಚಾತಂಡು ಎಡ್ಡಾದನೆ ಬಂದು ಕಮೆಂಟ್ ಇಟ್ಟು ಪನ್ಲಿ ಅಂಚನ ಬಲಿ ವೀಡಿಯೋ ಸ್ಟಾರ್ಟ್ ಮಾಡ್ಬೋದು. ನಮ್ಮ ಈ ತುಳುನಾಡು ಯಾಪ ಪುಟ್ಟುದುಂಡು ಏದನೇ ಸೈಡ್ ಪುಟ್ಟುದುಂಡು ಪಂಡು ನಚ್ಚಿನ ನಿಖರವಾಯಿನ ಮಾಹಿತಿ ಇಜ್ಜಿ ಆಂಡ ನಮ್ಮ ಈ ತುಳುನಾಡು ಈತು ದೂರ ಉಂಡು ಪಂಡು ನಚ್ಚಿನ ದುಂಬೆ ಗೊತ್ತಿತ್ತು ಮಾತೆರೆಗ್ಲ ತುಳುನಾಡು ಇತ್ತಿನ ರಾಜರ್ನ ಆಳ್ವಿಕೆಗಳು ಈ ತುಳುನ ನಡತದು ತುಳುನಾಡು ಪಂಡು ನಚ್ಚಿನಂಜಿ ಫಸ್ಟ್ ಈ ತುಳುನಾಡಿನ ತುಳು ದೇಶ ಪಣದಿತ್ತೀರು. ಈ ದಕ್ಷಿಣ ಕೆನರಾ ಪಂಡು ನಚ್ಚಿನ ದೇಶ ಒಂಜಿ ದೇಶ ಅಂದೇ ಪಣದಿತ್ತೀರು. ಪಂಡ ದಕ್ಷಿಣ ಕೆನರಾ ಪಂಡ ಇತ್ತೆ ಕೆನರತ್ತು ಇತ್ತೆ ದಕ್ಷಿಣ ಕನ್ನಡ ಪಂಪಿರು ಚೇಂಜ್ ಆಯ್ತು ಗೊತ್ತಾರ. ಈ ದಕ್ಷಿಣ ಕೆನರಾ ಪಂಡು ನಂಚಿನ ಒಂಜಿ ಮೈನ ಏನಂಚಿನ ಈ ತುಳುನಾಡ್ದು ಒಂಜಿ ಸ್ಥಳ ರಾಜಧಾನಿ ತಲಕಿತ್ತು. ಈ ತುಳುನಾಡು ಮ್ಯಾಪ್ ನಮಗೆ ದುಮ್ಮದ ಮ್ಯಾಪ್ ತೂಂದಿಜ್ಜ. ಬಟ್ ಇತ್ತೆ ತುಳುನಾಡದ ಮ್ಯಾಪ್ ನಮಕ್ ತೋಲಿ ತುಳು ದೇಶ ಹೋದು ತುಳುನಾಡಾಂಡು ಐಡ್ದು ಬಕ್ಕಿತ್ತೆ ತುಳುನಾಡಾದು ತುಳುನಾಡದ ಬಾವುಟ ಪಂಡು ನಂಚಿತ ಒಂಜಿ ಜಿಲ್ಲೆ ಒಂಜಿ ಚಿಹ್ನೆ ಬಣ್ಣಲಿ ಐನೊಂಜಿ ನಮಗೆ ತೂಪ ಅವು ನಿಜವಾದ ನಂಚಿನ ಬಾವುಟ ಪಂಡು ರಾಪಾಯರಜ್ಜಿ ಒಂಜಿ ತುಳುತ್ತ ಬಾವುಟ ಅದು ತುಳುನಾಡದ ಬಾವುಟ ತುಳುತ್ತ ಬಾವುಟ ತುಳು ಪಾತೆರದ ಬಾವುಟ ಸಂಸ್ಕೃತಿದ ಬಾವುಟ ಪಂಪೇರು ಪಂಡ ದುಂಬು ಬ್ರಾಹ್ಮಣರನ್ನ ಒಂಜಿ ಸಂಸ್ಕೃತಿದ ಬಗ್ಗೆ ಐನ ದೇವಸ್ಥಾನದ ಮದನಿಕ್ಲ ಬಾವುಟ ಅಂತ ತೋಲಿ ಅಂಚೆ ಹೇಳಿದ ಅವೇನೇ ತುಳುನಾಡಿಗೆ ಬಾವುಟ ಅದು ಮಾಡ್ಬಿಡು ನಂಚಿದ ಒಂಜಿ ಪ್ರಯತ್ನ ಮಂತದ್ದು ಒಳ್ಳೆಯರು. ಅಂಚನೆ ತುಳುನಾಡು ಪಂಡು ನಚ್ಚಿತ ಒಂಜಿ ಸ್ಥಳ ಉಂಡು. ಆ ತುಳುನಾಡು ದಕ್ಷಿಣ ಕೆನರ ಬಕ ಉಡುಪಿ ಬಕ ಕಾಸರಗೋಡು ಪೂರ್ತಿಜ್ಜಿ ದಕ್ಷಿಣ ಕೆನರ ಪಂಡ ದಕ್ಷಿಣ ಕನ್ನಡ ಕುಡ್ಲ ಅವು ಪೂರ್ತಿ ಉಂಡು. ಅಂಚನೆ ಉಡುಪಿ ಚೂರು ಬಕ ಚೂರು ನಮ್ಮ ಉಡುಪಿಯ ಸಾಧಾರಣ ಉಂಡು. ಕಾಸರಗೋಡು ಒಂಚೂರು ಕಾಸರಗೋಡು ಚಂದ್ರಗಿರಿ ಸುತ್ತಮುತ್ತ ತುಳುನಾಡು ಪಂಡು ಪನ್ಪೇರು ಸಾಧಾರಣ ಒಂಜಿ ವಿಸ್ತೀರ್ಣದ ಸ್ಥಳ ನಿಗ್ಲೈನ್ ಮ್ಯಾಪ್ ತೂಳ್ಳ ಈ ವಿಡಿಯೋ ತೂಳೆ ಮ್ಯಾಪ್ ತುಳೆ ಈ ನಮನೆ ಉಂಡು. ಇಂದು ನಮ್ಮ ತುಳುನಾಡದ ಮ್ಯಾಪ್ ನಮಕ್ ನೆಟ್ ಪಂಡ ತುಳುನಾಡು ಮ್ಯಾಪ್ ಬಂದು నేను ಅಧಿಕೃತವಾದ ಪಂಪಿರಂಜಿ ಸ್ಥಳನ ಇನ್ನುವಂತ ದೀತೀರು ಮ್ಯಾಪ್ ನಚ್ಚಿದ ಒಂಜಿ ಗುರುತವಂತ ದೀತೀರು ಅತಿ ಇಂದು ತುಳುನಾಡದ ಮ್ಯಾಪ್. ಈ ತುಳುನಾಡು ತುಳು ಪಾತ್ರ ನಂಚಿನ ಪ್ರಭಾವಿತ ಹಿಡ್ದಾದು ತುಳು ದೇಶ ಅದು ತುಳುನಾಡಾದು ತುಳುದ ಪ್ರದೇಶ ಅದು ಅಷ್ಟು ತುಳುನಾಡು ಅದು ಪೋತು ಇತ್ತೆ ತುಳುನಾಡಾದುಂಡು. ತುಳುನಾಡು ಪಂಡು ನಚ್ಚಿನ ಒಂಜಿ ನಮ್ಮ ಐನು ಮ್ಯಾಪ್ಗೆ ಮಾತ್ರ ಸೇರ್ಸದಾತಂಡು ಅಂಚನೆ ತುಳುನಾಡು ಪಂಡದು ಒಂಜಿ ಐನಂಜಿ ರಾಜ್ಯ ಅಂದೆ ಮನ್ಪೋಡು ನಂಚಿ ತುಳು ರಾಜ್ಯ ಮಲ್ಪೋಡು ನಂಚಿತ ಒಂಜಿ ಹೋರಾಟಾಡು ಇತ್ತೆ ಉಂಡು. ಅಂಚನೆ ನಿಕ್ಲಿ ತುಳುನಾಡದ ಮ್ಯಾಪ್ ನಿಕ್ಲಿ ತೂಯಾರು ಅಂಚನೆ ಈ ತುಳುನಾಡದ ಎನ್ನಂಜಿ ಎಲ್ಯ ನಿಕ್ಲೆ ಈ ವಿಡಿಯೋಡೊಂಜಿ ಮ್ಯಾಪ್ ತೋಜ್ಬೋದು ಅಂಚಿನ ಪ್ರಯತ್ನ ಮಾಡ್ತಾನೆ. ಸಾಮಾನ್ಯ ಒಂಜಿ ಸ್ಮಾಲ್ ಎಲ್ಯ ವಿಷಯ ಈ ವಿಷಯ ಎಂಚಾದ್ರೂ ನೋಡಿ ನಿಕ್ಲಿ ಕಮೆಂಟ್ ಬರೆದು ಬರಲಿ ಅಂಚನೆ ವಿಡಿಯೋನ ಮಾತಾಡಲಿ ಶೇರ್ ಮಾಡ್ಲಿ ಗೊತ್ತಿದ್ದ ಜನಕ್ಕೆ ತೂವಾಡು ಅಂಚನೆ ಎಂಕ್ ನಾನು ಎಂಚಿತ್ತಿನ ಕೆಲವೊಂಜಿ ಮಾಹಿತಿ ದಿಂಜಿತ್ತಿನ ವಿಡಿಯೋలను ಮಲ್ಪೇರೆ ಎಂಕ್ ಹುಮ್ಮಸ್ಸು ಬರೆಯರೆ ನಿಕ್ಲಿ ಸಬ್ಸ್ಕ್ರೈಬ್ ಅಂತದ್ದು ಮಾತಾಡಲಿ ಸಪೋರ್ಟ್ ಮಂತದ್ದು ಮಾತಾಡಲಿ ಪನ್ಲೆ ಮಾತಾಡಲ್ಲ ಪನ್ಲೆ ವಿಡಿಯೋನ ಮಾತಾಡಲಿ ಎತ್ತಲೆ ಇಂಕ್ ಅಂಚನೆ ಆ ಕೆರೆ ಮುಟ್ಟು ತೂನಿಗೆ ನಿಕ್ಲಿ ಸೊಲ್ಮೆ ಸಂದವೆ. ಜೈ ತುಳುನಾಡು.